Welcome back to this channel. ನನ್ನ ಬನ್ನಿ. Hi guys, welcome back to my YouTube channel. Hi. Hi. ಬಂದೆ ಆ್ಯಕ್ಚುಲಿ ಎಲ್ಲ ರಿಸೆಪ್ಷನ್ ಅಂಚ ಇದು ಮನೆ ನೈಟ್ ಪೂರ ಹಾಲ್ಡ್ ಅಲ್ಲ, ಪೂರ ಅಡುಗೆಗೆ ಮತ್ತೆ ಪ್ರಿಪ್ರೇಷನ್ ಆಗುದು ಅಂಚ. ಬೇಳೆ ಐಡಿಯಾ ತರಕಾರಿ ಮೂರೊಂದು ಪೂರ ಅಲ್ಲೇ. ವಿಸಿಟ್ ಕೊಡ್ಕಂದು ಬರ್ತೇನೆ ಈಗಲೇ. ನಿಮ್ಮೆದೆಲ್ಲ ಬೇನೊಂದಿಜ್ಜಿ. ಎಂದು ಇತ್ತೆ ಬಾಲೆ ಬರ್ತದೆ ಕಾಸೊಂದಿನ. ಅಂಚ ಇಂಗ್ಲೊಂಜಿ ತರಕಾರಿ ಮೂರತ್ತು ತೋಜವರ ಬರ್ತೀನಿ. ಬೇರೆ ತರಕಾರಿ ಮೂರು ನೈಟ್ ಎಕ್ಸ್ಪರ್ಟ್ ಹತ್ತು. ಅಡುಗೆ ಬರೋ ಶೋಕ ಅವಳು. ಇಲ್ಲಿ ಶೋಕ ಆಯ್ತು, ವಾಪಸ್ ಅಡುಗೆ ತುಂಬ ವಯಸ್ಸು ಒಂದರ ಓಲ ಅಂತ ತಂಡು. ಎಲ್ಲ ಬಾವಿಯಲ್ಲಿ ಇರ್ಬೋದು. ಎಕ್ಸ್ಪೀರಿಯನ್ಸ್ ಪಲ್ಲೆ, ಎಕ್ಸ್ಪೀರಿಯನ್ಸ್ ಪಲ್ಲೆ ಇರ್ನ ಏಟು ಗುಜ್ಜೆ ಮೂರಿಯರ್? ಆಯ್ತು, ಏಳು ಎಂಟು ಆಯ್ತು. ಎಂಟು ಗುಜ್ಜೆ ಮೂರಿದ್ರಾ? ಇನ್ನು ಅನ್ನೆಲ್ಲ ಮೂರು ಪೂರ ಮೂರೊಂದುಲ್ಲೆ ಗುಜ್ಜೆ ಮೂರೊಂದುಲ್ಲೆ ಗುಜ್ಜೆದ ಸುಕ್ಕ ಸುಕ್ಕನ ಸಾರ, ಗುಜ್ಜೆದ ಸುಕ್ಕನ ಪಲ್ಯ. ಸಾರ. ಮತ್ತೆ ಪಲ್ಯ. ಹಾ. ಪಲ್ಯ ನಿಮ್ಮೆಂಜಿ ಗೋಡೆನ ಗೋಲ್ಡ್ ಸೈನ್ ಪದ ಪೋತಿ ನನ್ನ ಕೊಡ್ತದೆ. ಅದು ಅಡ ಇಟ್ಟಾಯ್ತು, ಪಾರ್ಟಿ ಮಾಡಾಯ್ತು. ಏನಂಜಿ ಗೋಲ್ಡ್ ಚೈನ್ ಗೋಡೆಗೆ ತಂದು ನನ್ನ ಕೊಡ್ತದೆ. ಏರ್ಪ ಕೊಡ್ಪ. ಅಂಗಿ ಬಂತ ಚಡ್ಡಿ ಮತ್ತೆ ಇಟ್ಟಾನೆ. ಗೋಲ್ಡ್ ಚೈನ್ ಈತ ಬತ್ತೆ ಈಚೆ ಬರ್ತೇನೆ. ಅವು ಇತ್ತು ಸಂಪೂರ್ಣ ಇಟ್ಟಿದ್ದು ಅವು ಇಚ್ಚಿಲ್ಲ ಜೈ. ಗ್ರಾಮ್ ಗ್ರಾಮ್ ನೆನಪು ಇವನು. ನಮ್ಮ ಮೂರೊಂದುಲ್ಲೇರು ತೌಸಂಡ್ ಮೂರ ಫುಲ್ಲೇರು. ಇಲ್ಲದ ಕೈತಲ್ಲೇ ಹಾಲ್ ಇಪ್ಪುನ ಸೀರೆ ಬ್ರತ ತುಂಬ ಇದೆ. ಇನ್ನೊಂದು ಏರನ್ನು ಗೊತ್ತಪ್ಪ ಬೀರ ಹೊಡ್ದು. ಬಿಳಿಗಾರ್ತಿ. ಸ್ಕ್ರೀನ್ ಗಡಿ ಗಡಿ ಬರೋದಿಲ್ಲ. ಬೇರ್ಲತ್ತೆ ನನ್ನೆ ನನ್ನ ಚಿಕ್ಕಪ್ಪ ನಮಗೆ ಆಯ್ತು, ಒಂಜಿ ಒಂಜಿ ಟೈಮ್ ಫೇಮಸ್ ಆದಿತ್ತಿ ನಿಮ್ಮಿ ಎಂಚ ಬಲ್ಲೆ. ಆಕ್ಸಿಡೆಂಟ್. ಈಯೆ ಮಗ. ಆಕ್ಸಿಡೆಂಟ್ ಆದ. ಅವರ ಆಕ್ಸಿಡೆಂಟ್ ಆಗಿತ್ತು, ಫುಲ್ ಫೇಮಸ್ ಇತ್ತು ಮಗ. ಪೂರ ತಿಕ್ಕಳ್ಳ ಮೇಲೆ ನಿತ್ಯ ಈ ಹುಷಾರಾದ್ರೆ. ಹುಷಾರತ್ತೆ, ನಾವು ಒಂದು ರಜಿಲ್ಲ. Thank you. Thank you, thank you ಮಾತಾಡಿಲ್ಲ. ಹಾಂ, ಇವನ್ನ ಮುಕ್ಕೊಂಜಿ ಅಣ್ಣೆ ನಿಂಬೆಲ್ಲ ತಗೋತೆ ಮೂರೊಂದಲ್ಲೇ. ಒಳ್ಳೆ ಯಪ್ಪ ಮರ್ಯಾದೆ ಕೊರ್ಪುನ. ಬೊಕ್ಕ. ಈ ಮರ್ಯಾದೆ ಕೊರ್ಪು ಅವೆಲ್ಲ ಅಪ್ಲೋಡ್ ಆಪಿಸಿ ವರ್ತ ಕೊಡು. ಎಲ್ಲೆ ಬಲೆ ಬನೊಟ್ಟಿಗೆ ಬುಕ್ಕರಿ ಬಂದರು ನಮ್ದು ಎಲ್ಲ ಅಪ್ಲೋಡ್ ಆಫೀಸ್. ಹಲೋ ಗಾಯ್ಸ್, ಮಾತಿರಲ್ಲ, ಲೈಕ್ ಮಂತ್ಲಿ, ಕಮೆಂಟ್ ಮಂತ್ಲಿ, ಸಬ್ಸ್ಕ್ರೈಬ್ ಮಾಡಿ. ಹೌದೈತಿ ಕೊಡುತ್ತಲೇ ಕೊಂಡು ಮಾರೆ. ಮಲ್ಲದ ತಲೆ. ಹಾಂ. ಚಕ್ಕುಲಿ. ನಿನ್ನ ಬಾಲೆ ಉಂಟು ಅದರಲ್ಲಿ. ಅಂಡ ತೂದಾಂಡದ ಸರಿ ಉಂಡಲ್ಲ. ಅದು ಹರ್ಷನ ಅವ್ವದಿ ಹರ್ಷನ. ನೈಟ್ ಮಾತ್ರ ಮಕ್ಕಳಿಗೆ ಮುಂದೆ ಬೇಲೆ ಮೂರುಣ ಬಜೆಟ್ ಮಲ್ಪುಣ. ನಾನು ಸುಮಾರು ಜನ ಬೇಲೆ ಪುಷ್ಪಲ. ಇಂದಾದೇಕು ಇಂದಾದೇಕು. ಹಾ? ಪೋಡಿ, ಬೇಬಿ ಕಾರ್ನ್ ಪೋಡಿ. ಹಾಲ್ಗೆ ಬತ್ತ ಫ್ರಂಟ್ ಸೈಡ್ ಒಂದು ನಮ್ಮನ ಬೆಳ್ತಂಗಡಿದ ವಿಶ್ವಕರ್ಮ ಹಾಲ್. ಬೆಳ್ತಂಗಡಿ ಲಾಯ್ಲ, ಲಾಯ್ಲದ ವಿಶ್ವಕರ್ಮ ಹಾಲ್. ಅಲ್ಲಿ ರಿಸೆಪ್ಷನ್. ಎಲ್ಲ ಇಡೀಗೆ ಬರಡು ಪಿರ ಪಿದರ್ದು. ಒಂದು ಡ್ಯಾನ್ಸ್ ಮಲ್ಪಲೆ, ಡ್ಯಾನ್ಸ್ ಡ್ಯಾನ್ಸ್ ಮಲ್ಪು, ಒಂದು ಡ್ಯಾನ್ಸ್ ಮಲ್ಪು. ಏ ಏ ಅಣ್ಣ ಆತನಾ? ನಿನ್ನ ಕೂಲಿ ಮಾತ್ರ ತೋಜೊಂದುಂಡು, ಆತ ಬೊಲ್ದುಲ್ಲ ಈ. ಆ ನಿಮ್ಮೇನ ಡ್ಯಾನ್ಸ್ ಒಂಜಿ ಮಾತೆಲ್ಲ ಲೈಕ್ ಮಲ್ಪಲೆ. ಬಾರಿ ಪೊರ್ಲು ಡ್ಯಾನ್ಸ್ ಮಲ್ತೆ. ಅಪಗ ಸ್ಕೂಲ್ ಡಿಪ್ಪುನಾಗ ಲೇಲೆ ಪಾಟಿಗೆ ಸೊಪ್ಪು ಕಟ್ಟ ಡ್ಯಾನ್ಸ್ ಮಲ್ತ ನಂಗೆ ಕಿತ್ತೆರೆ ನೆನಪುಂಡು. ಅಲ್ಲ ತೋಜುಂಡ ಅವು ಒಂದು ಫ್ಲೈ ಓವರ್ ಅವು ಅವು ಮೇನ್ ರೋಡ್, ಮೇನ್ ರೋಡ್ದ ಬರೀ ಟೈಪ್ ನಮ್ಮಲು ಹಾಲು. ಒಂದು ಬ್ಯಾಕ್ ಸೈಡ್ ಕಿಚನ್. ಬೇಲರ್ ಜಾಸ್ತಿ ತಿನ್ಪುನ. ಎಲ್ಲ baby corn, baby corn rava fry. ಇನ್ನಿಕ್ಲ main chef మీరు. మీరు ಇನ್ನು ಅಡಿಗೆ ತಿನ್ನಂದಲ್ಲ ಈಗ ಪನೋಡು. ಅಡಿಗೆ ತಿನ್ನಾಂಡ ಕಾಂಟ್ಯಾಕ್ಟ್ ಮಲ್ಪಲೆ, ನಂಬರ್ ಪಾಡುವ ಬೋರ್ಡ್ನ ಡಿಸ್ಕ್ರಿಪ್ಷನ್. ಗುಜ್ಜೆ. ವಾಟ್ಸಪ್ ಕಡೆ. ಬೋಲಿ ಬೋಲಿ. ಏ ಮೇರ್ನ ಅವೇ ವಿಡಿಯೋ ಮಲ್ತು ಪಾಡೊಡ್ಚಿ. ಯಾನು ಮಾನ ನಷ್ಟ ಮೊಕದ್ದಮೆ ಕೇಸ್ ಪಾಡಿ. ಕೇಸ್ ಬಂದಿರು. ಪರೊಂದುಲ್ಲೆರ್ ಊರಂತವೇ. ಎಲ್ಲ ಡ್ಯಾನ್ಸ್ ಮಾತ ಉಂಡು. ಎಂಕ್ಲ ನತ್ತು ಎಂಕ್ಲ ಲಾಸ್ಟ್ ಮರ್ಲು ಡ್ಯಾನ್ಸ್ ಉಂಡು. ಎಲ್ಲೆ ಬತ್ತ ಪಾತೆರ್ನ? ಪಾತೆರ್ ನೈಟ್ ಬತ್ತಿನ. ಎಲ್ಲ ಪ್ರಾಕ್ಟೀಸ್ ಇಲ್ಲಡು ಮತ್ತೆ ಪ್ರಾಕ್ಟೀಸ್ ಆವನುಂಡು. ಎಂಕ್ಲ ಇದ್ದ ಈಗ ಪೂರ. ಅಲ್ಲ. ಈ ಕಡೆ ಅಲ್ಲ. ಹಾ? ಅಯ್ಯಯ್ಯೋ. ಇಲ್ಲಿ ಇಲ್ಲಿ ಅಂತ. ಹಿಂಗೆ ಎಳೆಯಕ್ಕಾಗಲ್ಲ, ಎಕ್ಲಿಲ್ಲ ಅಂತ ಹೇಳಿ. ಸರಿ ಉಂಟಾ? ಬಚ್ಚಾವ್ ಮಾರೆ. ಹಾಂ ಸೀದಾ ತಂತು. ಹ್ಞೂ ರ ಏ ರವಿಚಂದ್ರನ, ರವಿಚಂದ್ರನ ಸ್ಟೆಪ್ಪು, ರವಿಚಂದ್ರನ್ನ ಸ್ಟೆಪ್ಪು, ರವಿಚಂದ್ರನ್ ಇಂಚ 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 ಆ ಅಂಜ ಅಂಜ ಅಂಜನಾ. ಹಾಂ ಅವೇ ರವಿಚಂದ್ರನ್. ಪದ್ಯಕ್ಲಾಗ್ಲ ಮ್ಯಾಚ್ ಇಜ್ಜಿ. ಹಾಂ ಹಾಂ ಜೋಗಿ ಅವಳ ಮ್ಯಾಚ್ ಆಪುಜಿ ನಿನ್ನ. ಯಾನ್ ಬರ್ಪುಜಿ. ಹ್ಞೂ ಹಾಂ ಹಾಂ ಡ್ಯಾನ್ಸ್ ಪಂಡ ಯೋಗಿಸಿ, ಯೋಗಿಸಿ ಪಂಡ ಡ್ಯಾನ್ಸ್. ಅಲ್ಲ ಅಲ್ಲ ಪೋಪುನ ಅಂಚನಲ್ಲ ಅಲ್ಲ ಅಲ್ಲ. ಅಲ್ಲ ಬುರಿ ಅಲ್ಲಿ. ಆ ಒಂಜಿ ಏತ್ ಸಲ ಬೂರುಂಡು ಇಜ್ಜಿ. ಆ ರಡ್ಡು ಸಲ ಬೂರಿ ಅಲೆ ಅಮ್ಮೇರೊಂದು ಮೆದುಕ್ಕೆರ ಸುಲಾಗೆ. ಏ ಓಯ್, ಹಲೋ, ಅದನಾಗ ಗೊತ್ತೇ ಇಲ್ಲ. ಉಂಟು ಉಂಟು ಉಂಟು. ಈ ಜನ ಆ ಬಾಬಾದ ಅಮ್ಮೇರು ರಡ್ಡು ಸಲ ಪೋತುಂಡು. ರಡ್ಡು ಸಲ ಬೂರುಂಡು ಬಾಬಾ. ಆಂಡ್ಲ ಸುದ್ದಿ ಇಜ್ಜಿ. ಲೆತ್ತ ಎಂಕ್ಲು ಬಾಲೆ ಬೂರಿ ಅಲ್ಲ ಪಂಡದು ಆಂಡಲ ಇಜ್ಜಿ. ಮೊಬೈಲ್ ಮುರ್ಕುದು ಪೋತೇರು. ಮೂಲ ಗಮ್ಮತ್ತು ತುಲೆ ಅಲ್ಲ ಕಂಡನಿ ನನ್ನ ನಂಬರ್ ಅಕ್ಲೆ ಕಾಲ್ ಮಲ್ಪುಗ ಪಂಡ ಮುಲ್ಪರ್ದಡ್ಡೆ ನಂಬರ್ ತಿಕ್ಕೊಂದು ಇಜ್ಜಿ. ಹಾಂ, ಕಾಲ್ ತಿಕ್ಕೊಂಡು ಫೈನಲ್. ಇಲ್ಲಿ ಈ ಮಗಳು ಎರಡು ಸಲ ಬಿದ್ಲು ನೋಡ್ದ. ಹೌದು, ಕೂತ್ಕೊಂಡಿದ್ದೀರಿ. ನಿಮ್ಮ ಮಗಳು ಬೀಳುವಾಗ ಮೊಬೈಲ್ ಒಳಗೆ ಎರಡು ಮೂರು ಸಲ ಬಿದ್ಲು. ನಿಮಗೊಂದು ಕನಿಕಾರ, ಒಂದು ಮನ್ಸತ್ವ. ನಿಮ್ಮ ಜವಾಬ್ದಾರಿ ಅದು, ಮಗಳನ್ನು ನೋಡಿಕೊಳ್ಳುವುದು. ಏಯ್ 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 ಏಯ್, ಅಲ್ಲ. ಅಲ್ಲ ಅಲ್ಲ, ವೀರ ಬರ್ತದೆ, ವೀರ ಜಪ್ಪು. ಮೂಲ ಸರ್ಕಸ್ ತುಲೆ. ಪೋಪುನ್ ಪೋಪುನ್ ಬೂರ್ನು, ಪೋಪುನ್ ಪೋಪುನ್ ಬೂರ್ನು. ಬೂರುನ್ ಲಕ್ಕುನ್ ಬುಲಿಪುನ್. ಒಂದು ಬಾಲ್ಯದಪ್ಪೆ, ಒಂದು ಬಾಲ್ಯದಪ್ಪೆ. ಅಲ್ಲ ಅಲ್ಲ, ಒಂಜಿ ಒಂದು ಬೂರುನ್ ಲಕ್ಕುನ್ ಬುಲಿಪುನ್ ತೆಲಿಪುನ್. ಯಾಸ್, ದೊಡ್ಡದಮ್ಮ, ದೊಡ್ಡದಮ್ಮ. ದೊಡ್ಡಮ್ಮ ಸಂಗೀತ ಕುರ್ಚಿ ಗೊತ್ತ. ಏ ದಾದು. ಪಿದಾಡಿಯ ಹಾಲರ್ದು ಪಿದಾಡಿಯ. ಕೆಲವರಿಗೆ ಬಯಕೆ ಮತ ಒಂದೊಂದು ಅವು ತಿನ್ನೋಡು, ಒಂದು ತಿನ್ನೋಡು ಬಂದು ನೈಟ್. ಬೈಕೆಯ ಏಯ್. ಕೆಲವರಿಗೆ ಬಯಕೆ ಎಲ್ಲ ಆಗ್ತುಂಟು. ಗೋಬಿ ತಿನ್ಬೇಕಂತೆ ಆಸೆ ಆಗ್ತುಂಟಂತೆ. ಹಾ, ಅದಕ್ಕೆ ಈಗ ಏನೋ ಒಂದು ಐತೆ. ಕತೆ ಹೇಳು. ಗೋಬಿಗೆ ತನರಂದು ಪೋನಿಲ್ಲ. ಏಪಾಲ್ ಎಜ್ಜದ ಏಪಾಲ್ನ ಹೊರಾತ ಫಂಕ್ಷನ್ ಮಾತ್ರ ಒಟ್ಟಾಪ್. ಯೋಗಿ ನಡ್ಲಾ. ಅಂಚೆ ಪಿದಾಡಿ ಅಮ್ಮ ಬಲೆ ಪೋಯ್ ಬಲೆ ರೀ. ಅಂಚೆ ಪಿದಾಡಿಯಾ ಲಾ ಪಿದಾಡಿಯಾ. ಏನು ನಡಿಯ ಹಾಲಿಡ್ದು ಪಿದಾರ್ದು ಮುಲ್ಬತ್ತು ಮಸಾಲೆ ಪುರಿ ತಿನ್ನೊಂದಿಲ್ಲ. ಮೇಡಮ್ ವೇಟಿಂಗ್ ಪಾನಿಪುರಿ. ಅದೇ ಬೋ ಆರೆ ನಿದ್ರೆ ಬರೋನುಂಡು. ದಾದಾ. ಅವ ಅಮ್ಮನ. ಬಾಲ್ಯಾಕ ಚೆಲ್ತು ಅಲ್ಲಿ. ಚೆಲ್ಲುದಿಲ್ಲ. ನನ್ನ ಫೇವ್ರೇಟ್ ಇದು ಪಾನಿಪುರಿ. ಬರ್ಸ ಬತ್ತನೆ, ಬರ್ಸ ಸ್ಟಾರ್ಟ್ ಆಂಡ್. ಲೈಟ್ ಇಡ ಮೂಲು ಬರ್ಸ ಸ್ಟಾರ್ಟ್ ಆಂಡ್. ಮೊಬೈಲ್. ವಾಪಸ್ ಇಲ್ಲಕ್ಕೆ ಹೋಗಲ್ಲ. ಪಾನಿಪುರಿ ತಿಂತಿದ್ದು ಇಲ್ಲಕ್ಕೆ ಹೋಗಲ್ಲ. ಇಲ್ಲ ಬತ್ತ ಗಂಟೆ ಪತ್ತಾಂಡು. ನನ್ನ ಮನಸ್ ಮಂತ್ ಜೆಪ್ಪುನು ಎಲ್ಲ ಕಾಂಡೆ ಪಿದಾಡೋಡು. ಎಲ್ಲ ರಿಸೆಪ್ಷನ್ ಆತ. ನನ್ನ ಒನಸ್ ಮಂತ್ ಜೆಪ್ಪುನು. ಬಾಬಾ ತಾಚಿ ಆಲ್ರೆಡಿ ಬನ್ನ ಅಲ್ಲದು ಸ್ಕೂಟಿಡು ಬನ್ನಾನೆ ಜೆತ್ತಾಂಡು. ಮತ್ತೆ ಒನಸ್ ಮಂತದ್ದು ಜೆಪ್ಪುನು. ಗುಡ್ ನೈಟ್ ಎಲ್ಲ ತಿಕ್ಕುವೆ. ಪಿದಾಡಿಯ ರಿಸೆಪ್ಷನ್ಗೆ ಪಿದಾಡಿಯ. ಲೇಟ್ ಆಂಡ್ ಚೂರು. ವಾಷಿಂಗ್ ಮಿಷಿನ್. ಮೂಲೆತ ಮುಟ್ಟದ ಬಂದು ಇತ್ತ ಪಿದಾಡಿಯ. ಹಾಲು ಗೊತ್ತಾ, ನೈಟ್ ಬರ್ತಿತ್ತೆ ಬರ್ತೆ ಹಾಲು. ತಿಂಡಿ ಉಂಡು. ಎತ್ತದ ಎತ್ತದ ಇಡ್ಲಿದಿ? ಆ ತೋರಾತ ಜಬಕ್ಕಲ್ಲ ಅಣ್ಣೆ ಇಲ್ಲ ನಿನ್ನ ಪರ್ಪಜನ. ಒಂದು ಕೋಡೆ ನೈಟ್ ಎನ್ನಟ್ಟು ಡ್ಯಾನ್ಸ್ ಮಂತನ ಜನ. ಯಾನೆ ಯಾನೆ. ಹಾ, ಡ್ಯಾನ್ಸರ್ ಎಂಕ್ಲು ಮುಲು ಕೋಡೆ ನೈಟ್ ಫುಲ್ ಸ್ಟೇಜ್ ಡ್ಯಾನ್ಸ್ ಆತ ಎಂಕ್ಲು. ಒಕ್ಕ ಇನಿ ಉಂಡ ಡ್ಯಾನ್ಸ್ ಉಂಡ ಇರ್ನ? ಇನಿ ಅಲ್ಲ, ಇಲ್ಲ. ಇಲ್ಲಡಾ ಮೂಲಿಜ್ಜ. ಇತ್ತನೆ ಮಾತ್ರ ಬೋಪುಣ ಮಾತ್ರ. ಹಾ, ಬೇರೆ ನಕ್ಕ ಒಡ್ಡಿ ಗೊತ್ತಿಪ್ಪು ನಿಕ್ಲೆಗ್ ಇಂಟ್ರೊಡ್ಯೂಸ್ ಮಲ್ಪೊಡು ನಿಜ್ಜಿ ಆಲ್ರೆಡಿ. ಇದು ನನ್ನ ಅಕ್ಕನ ಗಂಡ. ಕಾಡ್ ಪಾಪ. ಪ್ರಾಯ ಆತನು, ಕುಜಲ್ಪುರ ಪರಂದದದು. ಪ್ರಾಯ ಆಯ್ತು. ಒಂದು ಮಕ್ಕಳನ್ನ ಬಾಬಾ ರಜ್ಜನತ್ತ ಮಾತಾಡಿ, ಏನಾದ್ರು ನಿಮ್ಮ ಬಗ್ಗೆ ನೀವು ಇಂಟ್ರೊಡ್ಯೂಸ್ ಮಾಡಿ. ನನ್ನ ಬಗ್ಗೆ ನಾನು ಏನು ಮಾತಾಡಲ್ಲ. ನನ್ನ ಬೇಡ, ಬಗ್ಗೆ ನಾನು ಬೇಡ. ಮಾತಾಡೋದು ಇದಾಗ್ತದೆ. ಬೇಡ. ನನ್ನ ಅಪ್ಪನ ಮೆಕ್ಕೆ ಚಿಕ್ಕಪ್ಪ ಗಣೇಶ್. ಗಣೇಶ್ ನಿನ್ನ ಎಲ್ಲಿಯಕ್ಕ? ಶ್ರೀಕನ್ಯಾ ಮಲ್ಲಕ್ಕಂದಾಯ್ತು. ವೆರ್ is your wife? ಹೊಡೆದಿಯಲ್ಲೋ ಬರೋಡದೆ ಬಿದರ್ದಾತ ಜನದ. ಹಾಂ ಹಾಂ ಹಾಂ, ಹೊರ್ಲ ಹೊರ್ಚ ಬುಕ್ಕ ಒಣ್ಣ ಕೊಡೋದಕ್ಕೆ ಪೂರ ಬತ್ತೇರು ಬತ್ತೇರು ತಿಂಡಿ ತಿನ್ನಾರ. ಪೊಣ್ಣ ಕೊಟ್ಟಿದಕ್ಲ ಬತ್ತೇರು, ಎಂಕಲ್ಲ ಬತ್ತ ಅಂಡ ಪೊಣ್ಣು ಅಣ್ಣಲ್ಲ ಬೇಯ್ತೆ. ಒಂದು ನಮ್ಮನ್ನ ಪಫ್ರಾಣಿ, ನಮ್ಮನ್ನ ಪಫ್ರಾಣಿ. ಪೊಣ್ಣು ಅನ್ ಬರ್ತಾರೆ, ಮತ್ತೆ ಬರ್ತಾರೆ. ಮದಿಮಾಲೊಂಜಿ ಬೈದಾಲ್ ಬಾರಿ ರೆಡಿ ಆತಲ್. ಆರ್ಕೆಸ್ಟ್ರಾ ಮಾತ ಉಂಡುಗೆ. ಅವು ಮಧು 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 ಬಣ್ಣ ಬಲ್ಲ ವೇ ಪಡದಲ್ಲ. What is the meaning of a way? W A Y, way. Yes, ಜೇನನ್ನ ಸವಿಲಿಕ್ಕೆ ಇರುವಂತಹ ಸುಂದರವಾದ ದಾರಿ. Get ready for the entertainment. Sol y arena o sobre all the fan ಇಟ್ಟು ಚೂರೇ ಚೂರು ಗಾಳಿ ಬರ್ಪುಜಿ. ಅಂಚೆ ರೂಮ್ ಬರೋದು ಟೇಬಲ್ ಫ್ಯಾನ್ ಇದ್ರು ಫುಲ್ ಅಂತ. ಎನ್ನ ಮದ್ಮೆಗೆ ಯಾರು ವಿಶ್ವಕರ್ಮ ಸೆಲೆಕ್ಟ್ ಮಾಡ್ತಾರೆ? ಆ ಮಕ್ಕಳ ಮಾತಕ್ಕಲ್ಲ ಒಪಿನಿಯನ್ ಅವು ಯಾವ ಯಾರೇ ಮದ್ವೆ ಅಂದ್ ಅಂಚ. ಗಿಫ್ಟ್ ಕೊರ್ಪುನ ಒನಸ್ ಮನ್ಪುನ ನನ್ನ ಡೌಟ್ ಉಲ್ಲ. ಅಂಚ ದಾದ ಮಗುಲು ಮುಳುಗುಲೋ ಹಾಲ್ ಕ್ರಿಕೆಟ್ ಒಂಥರ ಇದೆ. ಒಂದೇ ಗಿಫ್ಟ್ ಕೊಡು, ನಿಜದ ಮನಸ್ಸು ಮನ್ಪು ರೆಡ್ ಒಂಜಿ ಮನ್ಪು ಬೆಸ್ಟ್. ಒಂದ್ ಹೆಂಗ್ಲ ಹೆಂಗದ? ಹೊಟ್ಟೆ ಕೊಲಿ, ಹೊಟ್ಟೆ ಕೊಲಿ. ಎಂಕ್ ಸುರುಕು ನಸಿಗೆ ಬತ್ತ ದಯಪಂಡ ಲೈನ್ ಉದ್ದುಂಡು ಅಲ್ಲ ಕೊರ ಟೈಮ್ ಇಜ್ಜಿ. ಕ್ಯೂ ಉಂತ್ಯ ಬೊಕ ಫೈನಲಿ ಸ್ಟೇಜ್ ದ ಬರ್ತ್ಯ. ಒಂಜಿ ಫ್ಯಾಮಿಲಿ ಮಾತ, ಯಾನ್, ಎನ್ನ ಅಪ್ಪ ಅಮ್ಮ, ಎನ್ನ ಅಕ್ಕನಕ್ಲು, ಅಪ್ಪನಕ್ಲು, ಹಸ್ಬೆಂಡ್ನಕ್ಲು, ಅಣ್ಣೆ, ಎಂಕ್ಲು ಪೂರ ಒಂಜಿ ಒಂಜಾದ್ ಒಂಜಿ ಗ್ರೂಪ್ ಫೋಟೋ ದೆಪ್ಪೊಡು ಪಂದ್. ಅಕ್ಲು ಪೂರ ಅಡಿಗೆ ರೂಮುಡು ಪೂರ ಬಲಸೊಂದಿತ್ತೆರ್ ಮಾತ. ಆಣ್ ಬಾವನಕ್ಲು, ಅಣ್ಣೆ ಮಾತ ಬಾವನಕ್ಲು. ಅಕ್ಲೆನ್ ಪೂರ ಒಯ್ತೊಂದು ಬತ್ತುದು ಒಂಜಿ ಫೋಟೋ ದೆಪ್ಪೊಡು ಉಂದು ಒಟ್ಟಿಗೆ ಒಂಜಿ ಫ್ಯಾಮಿಲಿ ಪೊಣ್ಣ ಆಣನೊಟ್ಟುಗು. ಮದ್ಮೆದಲ್ಲಿ ಎಂಕ್ಲೆ ದೆಪ್ಪರೆ ಆತುಜಿ. ಅಂಚ ಒಂಜಿ ರಿಸೆಪ್ಷನ್ ಗಾಲ ದೆಪ್ಪೊಡು ಪಂದ್ ಒಯ್ತೊಂದು ಬತ್ತ. ಬೊಕ್ಕ ಒಂಜಿ ಫೋಟೋ ಗುಂತುಲೆ, ಬೊಕ್ಕ ದೂರ ಪೋಂಡ ಪೋಲೆ ನಿಕ್ಲು ಪಂಡುದು. ಅಂಚ ಗಿಫ್ಟ್ ಮಾತ ಕೊರಿಯ. ಮದ್ಮೆದ ನಿಕ್ಲು ಗಿಫ್ಟ್ ಕೊರ್ತುಜ. ಪಕ್ಕಡೆ ಮುಲ್ಪರ್ದ್ ಇಲ್ಲರ್ದ್ ಪುತ್ತೂರುಗು ಪತ್ತ ಪೋಪುನ ಇರ್ದ್ ಇಲ್ಲರ್ದ್ ಲಾಯ್ಲಗ್ ಪತ್ತ ಬತ್ತುದು ಕೊರೊಲಿ ಅತ್ತ, ಇಲ್ಲದ ರಿಸೆಪ್ಷನ್ ಕೊರ್ಕ ಪಂದ್ ಅಂಚನೆ ದೀದಿತ್ತ. ಬೊಕ್ಕ ಫೈನಲಿ ಅಲ್ಪ ಒಂಜಿ ಫೋಟೋ ಶೂಟ್ ಮಾತ ದೆತ್ತ, ಫೋಟೋ ದೆತ್ತೆರ್. ಫೋಟೋ ದೆತ್ತುದು ಆಂಡ್ ಒಂಜಿ ಪೊರ್ಲುಡು ಮಾತೆರ್ಲ ಪೋಸ್ ಕೊರಿಯ ಫ್ಯಾಮಿಲಿ. ಖುಷಿ ಆಂಡ್ ಮಾತೆರೆಗ್ಲ. ವ್ಲಾಗ್ ಮನ್ಪರ ಒರಿಯಡ ಕೊರ್ದಿತ್ತೆ, ಆಯೆನನೆ ಝೂಮ್ ಹಾಕೊಂದಿತ್ತೆ. ನಿತಿಂಡ ಕೊರ್ದಿತ್ತೆ ಆ್ಯಕ್ಚುಲಿ, ಆಯೆನನೆ ಝೂಮ್ ಹಾಕೊಂದಿತ್ತೆ. ಅಲ್ಪ ಸ್ಟೇಜ್ ತಿರ್ತು ಬರ್ರೆ ಹಿಂಗೆ ಬೊರ್ಚಿತ್ತುಂಡು, ದಾಯೆ ಪಂಡ ಅಲ್ಪ ಶೋಕ್ ಗಾಳಿ ಬರೋಂದಿತ್ತುಂಡು. ಆಯ್ತಾ, ನೆಕ್ಸ್ಟ್ ಬತ್ತದೊಂಜಿ ಐಸ್ ಕ್ರೀಮ್ ತಿಂದೆ. ವನಸ್ ಆಲ್ರೆಡಿ ಆದಿತ್ತುಂಡು, ಐಸ್ ಕ್ರೀಮ್ ತಿಂದೆ. ಅಣ್ಣನಕ್ಲು ಮಾತ ಇತ್ತೆ ವನಸ್ ಮಲ್ತೊಂದಿತ್ತೆರ್ ಮಾತ ಆದ್. ಐಸ್ ಕ್ರೀಮ್, ಐಸ್ ಕ್ರೀಮ್ ವನಸ್ ವನಸ್ ಪೂರ ಆದ್ ಮನ್ನ ಬಂದಾಸೆ ಐಸ್ ಕ್ರೀಮ್. ಬೊಕ್ಕ ನಮನ ಬಾಬಾಗ ಒಂಜಿ ಅಪ್ಪಳ ಕೊರ್ದಿತ್ತಲ್. ಬಾಬಾದ ಅಪ್ಪೆ, ಬಾಬಾಗ ಅಪ್ಪಳ ಪಂಡ ಮಸ್ತ್ ಇಷ್ಟ. ಅಂಚ ಜಕ್ಕೆಲ್ಡ್ ಪೂರ ಒಂದು ಅಪ್ಪಳ ತಿನ್ನೊಂದಿತ್ತಲ್ ನಮನ ಬಾಬಾ. ಎಂಗ್ಲ ಪಿದಾಡಿಯಾ, ವಾಪಸ್ ಪಿದಾಡಿಯಾ, ಇಲ್ಲಕ್ಕೆ ಪೋಪುನು. ಫಂಕ್ಷನ್ ಮಾತ ಆಂಡ್ ಗಟ್ಟಿ ಗಟ್ಟಿಡು ವನಸ್ ಮಂತ ಪಿದಾಡಿಯಾ. ಚಿಕ್ಕ ಅಂಚೆತ್ತನು ಮನಸ್ಸು ಎಂಚೆತ್ತನು? ಲಾಗಿತ್ತನ? ಸತ್ಯ ಬನ್ನಡು, ಸತ್ಯ ಬನ್ನಡು. ಪೂರಗ್ಲ ಬಚ್ಚಿದ್ಲು ಪೋಪುನ, ರೆಸ್ಟ್ ಮಲ್ಪರ. ಇಲ್ಲ ಚಾಯ ಗಂಟೆ ಓ ನಾಲ್ಲ ಆತಜಿಯಾ? ಮೂಜಿನ ಅಲ್ಪ ಮೂಜಿ ಮುಕ್ಕಾಲ ಏನಾದ್ದಿ ನನ್ನ ಮೀಪುನ ಜೆಪ್ಪುನ ಮೀಪುನ ತೂವೋಡು ಬುಕ್ಕ ಮೀಯೋಡು. ಇತ್ತೆ ನನ್ನ ಜೆಪ್ಪುನ ರೆಸ್ಟ್ ಮಲ್ತ್ ಜೆಪ್ಪು ಚೂರು ರೆಸ್ಟ್ ಮಲ್ತ್ ಬುಕ್ಕ ಲಕ್ಕುನ. ಬಯ್ಯಗೊಂಚೂರು ದೂರನ ಪೋಡು, ರೌಂಡ್ ಪೋದು ಬರೋಡು. ಹಬ್ಬ ಒಂಜಿ ಫಂಕ್ಷನ್ ಮುಗ್ಗಿಂಡು. ಒಂಜಿ ಈತನ ಅಣ್ಣನ ಮದ್ಮೆ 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 ಒಂದು ಪೂರ ಫಂಕ್ಷನ್ ಮುಗ್ಗಿಂಡು. ಒಂದು ಎನ್ನ ಒಂದು ಫಸ್ಟ್ ಫಂಕ್ಷನ್ ಮೇ ತಿಂಗಳು. ನಾನು ಎಂಕ್ ಸುಮಾರು ಉಂಟು ಫಂಕ್ಷನ್ ಅಟೆಂಡ್ ಮಲ್ಪರ ಮೇ ತಿಂಗಳು. ಅಂದಂಜೆ ಫುಲ್ ಮುಗಿಂಡು. ನಾನು ನೆಕ್ಸ್ಟ್ ಒಂದೇ ಬರ್ಪಿನ ಸಂಡೇ ಫ್ರೆಂಡ್ನ ಮದ್ಮೆ ಉಂಡು. ಆಯ್ತಾ, ನೆಕ್ಸ್ಟ್ ಸಂಡೇ ಒಂಜಿ ಸೆಲೆಬ್ರೇಷನ್ ಉಂಡು. ಆಯ್ತಾ, ನೆಕ್ಸ್ಟ್ ಸಂಡೇ ಪಿರೊಂಜಿ ಮದ್ಮೆಗೆ ಪೋರುಂಡು. ಈ ಮಂತ್ ಫುಲ್ ಬ್ಯುಸಿ ಆನ್. ನಾನ ಆಂಡ್ ಮುಗ್ಗಿಣಿ ಮಿತ್ತ ಆಂಡ್. Bye bye, thanks for watching. ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸರ್ಚ್ ಮನ್ಪುಲೆ ಶ್ರುತಿ ಆಚಾರ್ ಚಾನಲ್, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಟಾಟಾ, ಬಾಯ್.